ರೆಸಿಪಿ ಚಾನಲ್ ಬರ್ಪಿನವೆ. ಮಗಲ್ನ ಗೊಬ್ಬ ಒಂದುಂಡು ತುಲೆ. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚೊಲ್ಲರ್ ಪೂರೆರ್ಲ ಫ್ರೆಂಡ್ಸ್? ಇನಿ ದಾದ ಪಂಡ ಎಂತುಲೆ ರೆಡಿ ಆಯೆ ಪಂಡ ಇನಿ ನಮ್ಮ ದೇವಸ್ಥಾನದ ಒಂದು ಸಂದಶಾಂತಿ ಹೋಮ ಪಂದುಂಡು. ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಇಂಕ್ ಒಂದು ಕೊಟ್ಟೆ ರೆಸಿಪಿ ಲ ಮಲ್ಪೆರೆ ಉಂಡು, ಆರು ಬರ್ಪೆ ಪಂತೇರು. ಅಂಚ ಅವುಲ ಉಂಡು ಮಲ್ಪೆರೆಗ್. ಸೊ ಅಂಚ ಇತ್ತೆ ನನ್ನ ಹೋಮದಡೆ ಪೋಡು ದೇವಸ್ಥಾನಗ್. ಅಲ್ಪ ಪೂರ ವೀಡಿಯೋ ಮಲ್ಪೆರನ ಮಲ್ಪುವೆ, ಇಜ್ಜಿನ ಮಲ್ಪುಜಿ. ಅಂಚನೆ ವೀಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಲಿಶು ಬಲ್ಲೆ ಫ್ರೆಂಡ್ಸ್ಗೆ ಹಾಯ್ ಪನ್ರೆ. ಲಿಶು ಫ್ರೆಂಡ್ಸ್ಗೆ ಹಾಯ್ ಪನ್ಪುಜಲ್ಗೆ. ಬಾಲೆ ಬಂಗಾರಿ, ಬಾಲೆ ಬಂಗಾರಿ, ಬಾಲೆ ಬಂಗಾರಿ. ಅವ ಐಕಿ ಮೂರು ಬಾರಿ. Hi, how are you? ಅಲ್ಲ ಪೋಯಲ್ಲ ಐತೆ ತುಲೆ. ನಾ ಪಪ್ಪ ಓಲೇರು ಗೊತ್ತುಂಡ ಇರೆಗ್? ಪಪ್ಪ ಓಲೇರ್ದು ಗೊತ್ತುಂಡ? ಓಲ್ ಪೊಲ್ಲೇರು ಓಲು ಅಲ್ಪ ಅಂಚ ಕೈ ತೋಜೋನ ಅಲ್ಪ ಇಜ್ಜೆರಾರು ಪೋಯಿನಮ್ಮ ಚಾಮಿದಾಡಿ ಪೋಯಿ ಅವೇ ಬರ್ಪೇರ ಅಮ್ಮಲ. ಅಂಚ ಈ ಚಿನ್ನಿನನೆ ಒಂಜಿ ಟೆನ್ಷನ್ ಆತುಂಡು ಫ್ರೆಂಡ್ಸ್ ಇಂಕ್. ದಾಯೆ ಪಂಡ ಆಲ್ ಬಾಕಲ್ ದೆತ್ತಿಟ್ಟಿಗೆ ಅಂಚಿ ಪೋಪಲ್ಲ ಆಪೆದ ರೂಮುಗು. ಆಯೆ ಕೋಡೆ ಭಯಂಕರ ಕಿರಿಕಿರಿ ಮಲ್ತೆ ಆಪೆದ ರೂಮ್ದಾಯೆ ಅಯ್ಯಮ್ಮನ ಖಂಡನಿ ಆ ಜನ ಡ್ರಿಂಕ್ ಮಲ್ತನ ಅಂಚನೆ ಒಟ್ರಾಸ್ ಪಾತೆರ್ನಿ. ಅಂಚೆ ಇಂಕ್ ಅವೇ ಟೆನ್ಷನ್ ಆತನಿತ್ತೆ. ಮಾಲನ ಇಲ್ಲುದೊಲ ಏತ್ ಪಾಡೊಲಿ ಒಂಜಿ ಪುಚ್ಚೆನ್ ನಮ್ಮೊಂಜಿ ಎಲ್ಯ ರೂಮುಲ ಅತ್ತ ಮೂಲು. ಅವು ಪಿದಯಿ ಪೋಲಿ, ಅವು ಪಿದಯಿ ಪೋಟಿಗೆ ಅಂಚಿ ಬಲಿಪುಂಡು. ಅಲ್ಪ ಅಲ್ಕುಲು ನೀರು ಬೆಚ್ಚ ಮಲ್ಪುವೆರ್. ಅಂಚ ಅಲ್ಪ ಐಕ್ ಬೆಚ್ಚ ತಿಕ್ಕುಂಡು ಐಕ್. ನಮ್ಮ ಮೂಲು ಕುಂತನ ಉಂತುಲ್ ನೆಜ್ಜ ಅಡೆಗೆ ಬಲಿಪುಂಡು. ಅವಾಕ್ಲ ಇಲ್ಲುದೊಲೈ ಪೋಪುನಿ. ಯೋ ಸುಮಾರು ಕಿರಿಕಿರಿ ಮಲ್ತೆ ಕೋಡೆ ಬಯ್ಯಗ್. ಕೋಡೆ ಎಂಕ್ಲ ಅಂಚಿ ಪಿದಯಿ ಪೋದಿತ್ತ. ಸೊ ಅಂಚ ಬನ್ನಗ ನಮ ಉಲೈ ಪಾಡ್ದು ಪೋತ ಆಂಡ್ಲ ಅವು ಕಿಟಕಿಡೆ ನುರ್ಕುದು ಬೈದಿನಿ. ಅಂಚ ಅದು ಇತ್ತ ಅವೇ ಟೆನ್ಷನ್ ಆತದೆ. ದಾದ ಅಲ್ಪನಿಂದ ತುಚ್ಚಿ ನಾನು ಇನ್ನು ಇಲ್ಲಾಗಿದೆ ತಂದು ಪೋಪುಂಡ ದಾದ ಅಂದ್ ಗೊತ್ತುಜಿ. ಅಂಚ ಪರಿಚಯ ನಾನು ಬೊಕ್ಕ ತಿಕ್ಕುಗ ಫ್ರೆಂಡ್ಸ್, ಓಕೆನಾ? ತಿರುಗಿ ನಮ್ಮ ದೇವಸ್ಥಾನಕ್ಕೆ ಪೋವೊಂದುಲ್ಲ ನೀವು ದೇವಿರೆ ಬಿಟ್ಟೆ ಬಾರಿ ಜೋರುಂಡಿಯಾ ಎಂಕ್ ದೆಂಗ್ ತುಳುದುಂಡು ಬಿಟ್ಟೆ ಕುಮ್ಮಿದ ಪಪ್ಪು ಉಲ್ಲೆರ್. ರೂಮ್ದ ಎದುರು ದಾದ ಪೂರ ಮಂತೊಂದುಲ್ಲೆರ್ ಬೇಲೆನ್. ಇತ್ತೆ ಮಲ್ಪ ಅವು ಕೊಟ್ಟಿಗೆ ಮನ್ಪೆರೆ ಈ ಗ್ಲಾಸ್ಡ್ ರಡ್ಡ್ ಗ್ಲಾಸ್ ಅದು ಬೊಳಂತೆರಿ. ಅಂಚನೆ ಅವೇ ಗ್ಲಾಸ್ಡ್ ಒಂಜಿ ಗ್ಲಾಸ್ ಉರ್ದು ಪಾಡ್ದ್ ರಾತ್ರೆ ಇಡೀ ಬೊದಲ ಪಾಡ್ದ್ ಇತ್ತೆ. ಇತ್ತೆ ಐನ್ ಕಡೆವ ನೋಡಿ. ಇತ್ತೆ ಯಾನ್ ಕಡೆದಾಂಡ್ ತೂಲೆ. ಇತ್ತೆ ಕಡೆದ್ ಚೂರು ಮಿಕ್ಸ್ ಮಲ್ತೊಂದುಲ್ಲೆ ಉಪ್ಪು ಪಾಡ್ದ್. ಕೆಲವರು ಉಪ್ಪು ಫಸ್ಟ್ ಪಾಡ್ವೆರ್, ಕೆಲವರು ಬೊಕ್ಕ ಪಾಡ್ವೆರ್. ಯಾನ್ ಮುಲ್ಪ ಉಪ್ಪು ಪಾಡ್ದ್ ಇಂದು ರಡ್ಡೇ ವಸ್ತು ಪಾಡ್ದ್ ಯಾನ್ ಕಡೆತ್ತೀನಿ. ಸುಲೆ ಶೋಕು ಮಿಕ್ಸ್ ಮಲ್ಪೊಡು, ಕೈಟ್ ಶೋಕ್ ಮಿಕ್ಸ್ ಮಲ್ತುದು ದೆನ್ ಬಂದ ಬರ್ರೆ ದೀವೊಡು. ಶೋಕ್ ಮಿಕ್ಸ್ ಮಲ್ಪೊಡು ತೂಲೆ. ಯಾನ್ ಶೋಕ್ ಮಿಕ್ಸ್ ಮಲ್ತುದು ನೆಕ್ ಯಾನ್ ಕುಂಟು ಕಟ್ಟುದು ದೀತೆ ಬಂದ ಬರ್ರೆ. ಯಾನ್ ದಾಲ ಗಂಜಿ ದಾಲ ಪಾಡ್ದ್ ಇಂಚನೆ ಪಾಡ್ದ್ ಮಿಕ್ಸ್ ಮಲ್ತ್ ದೀತಿನಿ. ಇತ್ತೆ ತೂಲೆ ನಮ್ಮ ರೆಸಿಪಿ ಶೂಟಿಂಗ್ ಸ್ಟಾರ್ಟ್ ಮಲ್ತುದ. ಮೂಲು ಇತ್ತೆ ನೆಟ್ಟ್ ಅಂಚಿ ಮಂತಿನಿ ನಮ ಶೂಟು. ಇತ್ತೆ ಮುಲ್ಪ ವೀಡಿಯೋಸ್ ಮೊಬೈಲ್ ಪತೊಂದು ಪೋತ. ಮೂಲು ಶೋಕು ಇತ್ತುಂಡು ಅವ ಸೀನ್ ಸೂಪರ್ ಇತ್ತುಂಡು. ಅಪಗ ದೊಂಬು ಇತ್ತುಂಡು ಬೊಕ ಮಸ್ತ್ ಗಾಳಿ ಬರೊಂದು ಪೂರ ಇತ್ತುಂಡು. ತೂಲೆ ಮೂಲು ಫುಲ್ ಮಣ್ಣು ಪೂರ ಪಾಡ್ದೆರ್. ನಮ ನಾಡೊಂದಿತ್ತ ಮೆಕುಲು ಓಲು ಮಲ್ತುದೆರ್ ಪಂದ್. ತೂಲೆ ಇತ್ತೆ ಮುಲ್ಪ ರೆಡಿ ಮಂತೊಂದುಲ್ಲ ನಮ ಮಲ್ಪೆರೆ ಪೂರ ರೆಸಿಪಿ ಮಲ್ಪೆರೆಗ್. ಮೂಲ ಆವೊಂದುಂಡು ತೂಲೆ. ತೂಲೆ ಮುಲ್ಪ ಇತ್ತೆ ಬೆಯ್ಯರೆ ದೀತ ಉಂದು ಮೈತೋಂದುಲ್ಲೆ. ಯಾನ್ ಬಂದ ಮೈತೋಂದುಲ್ಲೆ. ಮುಲ್ಪ ಆರ್ ಶೂಟ್ ಮಲ್ತೊಂದುಲ್ಲೆರ್. ಯಾನ್ ಬಂದ ಮೈತೋಂದುಲ್ಲೆ. ಯಾನ್ ಗ್ಲಾಸ್ಗ್ ಮೈತುದು ಬೊಕ ಐಕ್ ಮಲ್ತಿನಿ. ಮಸ್ತ್ ಎಡ್ಡೆ ಆಪುಂಡು. ಎಂಕ್ ಇಷ್ಟ ಇಂಚ ಮಂತುನಂದು, ಎಡ್ಡೆ ಆಪುಂಡು ಅವು. ಬಂದಲ ಶೋಕು ಬತ್ತಿತ್ತುಂಡು. ಅಂಚಾದ್ ಮಸ್ತ್ ಖುಷಿ ಆಂಡ್ ಎಂಕ್. ಸಾರಿಗೆ ಅವರು ಹಾಕ್ತಾ ಇದ್ದಾರೆ. ಇದು ರೆಸಿಪಿ ನಾಳೆ ನಾನು ಹಾಕ್ತೇನೆ ರೆಸಿಪಿ ಚಾನಲಲ್ಲಿ, ನೋಡ್ಬೋದು. ವೆಜ್ ಟೈಮ್ ನೋಡಿಲ್ಲ. ಬೇಯೊಂದುಂಡುತ್ತಲ್ಲ ಎನ್ನಿತರಪ್ಪ ಬೇಯ್ಪುಂದೆ ಪಂಡ ಸೂಷು ಪೊತ್ತೊಂದುಂಡುತ್ತ ಸುತ್ತ ಬೆಲ್ಟಿ ಪೆತ್ತಲ್ ಬೈದ ಬಂದು ಇನ್ನು ಕೊಟ್ಟಿಗೆ ಬೇಯೊಂದು ಕೊಟ್ಟೆ ಎಲ್ಲ ಮ್ಯಾಂಗ್ಳೂರ್ ರೆಸಿಪಿ ಚಾನಲ್ ಬರ್ತೀನಿ. ಇಪ್ಪಿ ಪೂರ ಶೂಟಿಂಗ್ ಆಂಡ್ ಕೊಟ್ಟೆ ಮಲ್ತದ ಆಂಡ್ ಆ ರೀತಿ ಪೋಯಿರು. ಸುಮಾರು ಪಡ್ದಿತ್ತೇರು ಪಾತೆರ್. ಮಸ್ತ್ ಖುಷಿ. ನಿಂಗೆ ಕಾರ್ಪಣ ಮಸ್ತ್ ಇಷ್ಟ. ಪಂಡ ಒಂಜಿ ಫ್ರೆಂಡ್ಲಿ ಏತ್ ಫ್ರೆಂಡ್ಲಿ ಗೊತ್ತುಂಡಾರು. ಡ್ರೆಸ್ ಲೇನ್ ಪೂರ ದೆತ್ತುನತ್ತೆ. ಎಂಕ್ ದಾಯ ಆರ್ ಇಷ್ಟ ಪಂಡ ಆರ್ ಆತ್ಮಲ ಯೂಟ್ಯೂಬರ್ ಅನ್ಲ. ಆರ್ ಏತೆಡೆ ಪಾತೆರು ಗೊತ್ತುಂಡ, ಏತ್ ಫ್ರೆಂಡ್ಲಿ. ನಮ್ಮ ಒಂಜಿ ಇಂಚಿನ ಪಾಪದಕಲ್ದಲ್ಲ ಒಂಜಿ ಅಂಚ ತೂಪುಜೆರ್. ಪಾಪದಕಲ್ದ ಪೂರ ಏತ್ ಎಡ್ಡೆಡ್ ಪಾತೆರು. ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ಪೋಯೆರ್ ಅಂಚ ಶೂಟ್ ಆದ್. ಇತ್ತೆ ನನ್ನ ಅದನ್ನು ಬೇರೆ ಟೇಸ್ಟ್ ಮನ್ಪೊಡು. ನಮ್ಮ ಕೂಚಡ್ಡು ಯಾವ ಯಾವ ಹೊಸ ಯಾವ ಇವ ಇಲ್ದಲ್ಲ. ಇವತ್ತನಗ ಮೇಡಮ್ಲೆಲ್ಲ ಹಾಕುದೇರ್ತುಲೆ ಅಂಚ. ನಾನು ಎಂಕ್ ಡ್ರೆಸ್ ಎಲ್ಲ ಮಡಿಪೇರುಂಡು. ನಾನು ಇಲ್ಲಾಗ್ಲ ಪೋವೊಂದುಲ್ಲೆ. ಡ್ರೆಸ್ನ ಪ್ಯಾಕಿಂಗ್ಲ ಮಲ್ಪೊಡು ಅಂಚ. ಓಕೆ, ನನ್ನ ಬೊಕ್ಕ ತಿಕ್ಕ ಫ್ರೆಂಡ್ಸ್, ಓಕೆನಾ? ಬಾಯ್. ಇತ್ತೆ ನಮ್ಮಲ್ಲಿ ಇಷ್ಟು ಟೇಸ್ಟ್ ಮಂತೊಂದುಲ್ಲೇರ್ ಎನ್ನ ಕೊಟ್ಟೆ. ನನಗೆ ಕೊಟ್ಟೆನ್ಲ ಪನ್ಪೇರು. ಕೊಟ್ಟಿಗೆ ಇದು ಸಾಫ್ಟ್ ಅದು ಬತ್ತು. ನಂಗೆ ಮಸ್ತ್ ಖುಷಿ ಆಂಡ್. ಮಸ್ತ್ ಸಾಫ್ಟ್ ಅದು ಬೈದು. ಹಾಂ, ಮೇಡಮ್ ತಿನ್ಪೇರು. ಅರೆಗೆ ಸಾರು ಬೋಡ್ಚಿ, ಸಾರು ಬೋಡೆ ಬೋಡ್ಚೆ. ಆವ, ತಿನ್ನಿ. ಎಡ್ಡೆಂಡ ಸೂಪರಾ? ಎಡ್ಡೆಂಡೆ ಸಾಫ್ಟ್ ಎಡ್ಡೆಂಡದೆ. ಲಿಶು ತಿನ್ಪೇರು. ಎಡ್ಡೆಂಡಿಗೆ ಸೂಪರ್ ಬಲ್ನೆ, ಸೂಪರ್ ಬನ್ನಿ. ಅಂದ್ರೆ ಚಿನ್ನಿಲೊಲ್ಲಲ್ನೆ ನಮ್ಮ ಕಾರ್ದಲ್ಪ ಕಾತು ಒಂದು ಚಿನ್ನಿ. ಅಪ್ಪ ಮಗಲ್ನ ಗೊಬ್ಬ ಒಂದುಂಡು ತುಲೆ. ಓವೋ, ಬಾರಿ ಗೊಬ್ಬು. ಬ್ಯಾಟ್ ತುಲೆ, ಕೊತ್ತಲಿಂಗೆದ ದುಂಬುದ ಬ್ಯಾಟ್, ಕೊತ್ತಲಿಂಗೆದ ಬ್ಯಾಟ್. ಹಾಂ, ಮಗಲ್ ಬಾಲ್ ಪಾಡ್ನಿ. ಬಾಲ್ ದಾದ? ಕಲ್ಲು ಕಲ್ಲ ದಾದ ಅವು? ಚೆಂಡೆಲ. ಹಾಂ, ಚೆಂಡೆಲ್ಲು ಬಾರಿ ಗೊಬ್ಬು. ಮೆರ್ನ ಬೊಟ್ಟಾಟಿಗೆ ಆಗಲ್ಲ ತೆಲಿಕ್ಕೆ. ಫ್ರೆಂಡ್ಸ್, ಇನಿತ ವೀಡಿಯೋ ನಾನು ಎಂಡ್ ಮಂತೊಂದುಲ್ಲೆ. ಈತ ಇನಿತ ವೀಡಿಯೋ ನಾನು ಎಂಕ್ ಬೆಂದೂರು ಸೂಪುರ ಪಾಡ್ರುಂಡು. ಸೊ ಅಂಚ ನಾನು ಇನಿತ ವೀಡಿಯೋ ನಿಡೆಗೆ ಎಂಡ್ ಮಲ್ಪುಗ ಪಂದುಲ್ಲೆ. ಸೊ ಇನಿತ ವೀಡಿಯೋ ಇಷ್ಟ ಲೈಕ್, ಶೇರ್, ಕಮೆಂಟ್ ಮಲ್ಪುನೆ ಮರ ಪೊರ್ಚಂಚನೆ. ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂವೊಂದುಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾಯ್ ಬಾಯ್.